Hey guys, welcome back to my channel. Yeah, in the morning vlog start mante guys. Already late and yan office pidadondulle. Barsa battileka mugalundu guys ini. Tukadaita apnandu pidad banjirappa pidadka. ಇದು ಆಲ್ರೆಡಿ 1 ಗಂಟೆ ಅಂಡ್ ಗೈಸ್ 1 ಗಂಟೆಗೆ ಅವಲಿ ಪೊಡಿತ್ತು ಮೂಲೆ ಉಳ್ಳೆ 1 ಗಂಟೆ ಗೈಸ್ ಬುಕ್ಕೊಂದಾದ ಗೊತ್ತಲ್ಲ ಇಟ್ಲೆ ತೋಜೊಂದು ಇಪ್ಪಂಗೆ ಡಾರ್ಕ್ ಸರ್ಕಲ್ ಆತು ಹಿಂಗೆ ಭಾರಿ ಬೇಜಾರಾಪುಂಡು ಮಾರಿ ಇಂಕ ಆ್ಯಕ್ಚುಲಿ ಇಂಚ ತೂನಾಗ ಇಂಕ ತಬ್ಬಿಸಿ ಡಾರ್ಕ್ ಸರ್ಕಲ್ ಆಪುನ ಇಂಕ ತಬ್ಸೋರು ಬರಾಬಸಿ ಬಟ್ ಬೇತಕಲು ಗಮ್ಮ ಜನವದ ಬಂಡೇರು ಅವಾಗ ಇಂಕ ಭಾರಿ ಬೇಜಾರಾಪುಂಡು ಗೈಸ್ ಬೇತಕಲು ಪನ್ನಗನೇ ಹರ್ಟಾಪುಂಡು ಇಂಕ ಜಾಸ್ತಿ ಡಾರ್ಕ್ ಲಿಪ್ಪರೇ ಅಲ್ಲಿ ಅದಕ್ಕೋಸ್ಕರ ನಾನು ಮಲ್ಪೆ ಬಣ್ಣ ತುಲೆ ಒಂದು ಲಿಪ್ಸ್ಟಿಕ್ ನ್ಯೂಡ್ ಶೇಡ್ ഉണ്ട് ಬಟ್ ಒಂದು ನ್ಯೂಡ್ ಆಯ್ತು ಒಂಚೂರು ಮಸ್ತ್ ಲೈಟ್ ಉಂಡು ವೈಟ್ ಉಂಡು ಸೊ ಇಂಕ ಮಾತು ಇಷ್ಟ ಆಯ್ತು ಬಟ್ నేను ಇಂಚೇನು ಮಿಕ್ಸ್ ಮಲ್ಪರೆ ಪಾಡುವೆ ಡಾರ್ಕ್ ಇತ್ತಿನಕ್ಕೆ ಮಿಕ್ಸ್ ಮಲ್ಪೆ ಒಂಚೂರು ಲೈಟ್ ಆಪು ಇತ್ತರ ಹಾಡು ಅಪ್ಪಾಗ ಲೈಟ್ ಆಪು ಲಿಪ್ಸ್ಟಿಕ್ ಸೊ ಗೈಸ್ ರೆಡಿ ಆದ ಮತ್ತು ಎಕ್ಸ್ಟ್ರಾ ನಾನಿದ್ದೆ ಸ್ಪೆಕ್ಸ್ ಮಾಡಿದೆ ಸೊ ಸ್ಪೆಕ್ಸ್ ಏನು ಡೈಲಿ ಆಫೀಸರ್ ಸಿಸ್ಟಮ್ ಪವರ್ ಗ್ಲಾಸ್ ಆಗ್ತದೆ ಸ್ಟೈಲಿಗೆ ಪಾಡ್ನ ಸೊ ಇದ್ದೇನು ಇಲ್ಲಾಗಲಿ ಎಂಜಾಯ್ ಗೈಸ್ ಕಮೆಂಟ್ ಮಾಡ್ಬಿಡಿ ಜಾಸ್ತಿ ಎಂಜಾಯ್ ಗ್ಲಾಸ್ ಅಮ್ಮಗಳ ಗ್ಲಾಸ್ ಇಂಗಳ ಗ್ಲಾಸ್ ಇಂಗಳ ಫುಲ್ ಮಾತಿರಿಗಳ ಗ್ಲಾಸ್ ಉಂಡು ಯಾಂಕ್ ಹೊರ್ತಿಗೆ ಗ್ಲಾಸ್ ಇಚ್ಚನ್ನ ಐಕೆ ಏನಿತ್ತೆ ಪಾಡ್ನ ಇಂಕ ಇತ್ತಿತ್ತೆ ರೀಸೆಂಟ್ ಆದ ಇಂಚ ಚಶ್ಮಾ ಇದು ಸ್ಪೆಕ್ಸ್ ಪಾಡ್ನ ನಾನು ಮಸ್ತ್ ಒಂಥರ ಇಷ್ಟ ಕ್ರೀಸ್ ಬೇತೆ ಕಲರ್ ದೇತ ನೋಡು ನಮ್ದು ತೂಕ ಓಕೆ ಪೋಯ್ 2 ದಿನ ಗೈಸ್ ಇಂಚ ಔಟ್ ಸೈಡ್ ಇಂಚ ಪಂಡ ಇಲ್ಲ ಬನ್ನ ಪಾಡ್ವಿ ನಾನು ಪಾಡೋದು ಆಫೀಸ್ ಸೈಡ್ ಇತ್ತಂಡು ಇತ್ತೆ ಇಲ್ಲ ಬನ್ನ ಪಾಡೋದಿಲ್ಲ 2 ದಿನ ಅದಕ್ಕೆ ಟುಡೇ ಇಸ್ ಸೆಕೆಂಡ್ ಡೇ ಯಾ ಗೈಸ್ ಇದರದ್ದು ಪುರಾಣ ಇತ್ತಂಕ ಆಲ್ರೆಡಿ ಲೇಟ್ ಆಗ್ತದೆ ನನಗೆ ಕುಲ್ಲುಂಡ ಪಚಿತಿ ಯಾ ನಾವು ಮಲ್ಲ ಇತ್ತನದು ಅವು ತಿಂಡಮ್ಮ ಮರ್ಯಾದೆ ಹೋತುಂಡು ಗೋಡೆ ಗೊತ್ತುಂಡೆ ಹಾಂ ಈ ಗೋಡೆಯಲ್ಲಿ ನಾನು ಬರ್ಸ ಬರ್ತಲ್ಲ ಬಸ್ ಇಟ್ಟು ಜಾತದ್ದು ಬಿಡ್ಪೊಂದುಲ್ಲೆ ಒಂದು ಉಲ್ಟ ನೀವು ಸರಿಯೋ ಅಂದಿಜ್ಜಿ ಈಗ ನಾಚಿಗೆ ಅದು ನಾನು ಈ ಗೋಡೆ ನಾನೊಂದು ಜೇತೊಂಡು ರಂಡರ್ದೆ ಅಂದೇ ತುಂಚಿ ಒಂದು ಫೈನಲ್ ಈ ಫ್ಯಾಷನ್ಗಂದು ಕೆಲವೊಂದು ಜೇತೊಂಡು ಒಂದು ಮರ್ಯಾದೆ ಹೋಗ್ನೆ ಹಾಯ್ ಗೈಸ್ ಮೊಬೈಲ್ ಶಾಪ್ ಓಪನ್ ಆಗಿದೆ ಅಂಟಿದ್ದು ಬಾಗಿಲು ಕೂಡ ಒಂದು ಉಂಟು ಅಂಟದ ಬಾಗಿಲು ಅವೇಂದ್ರ ಬಾಗಿಲು ಬಾಗಿಲೆಲ್ಲ ಉಂಟು ಹೇಗೆ ಅಂತ ಹೇಳಿದ್ರೆ ಒಳ್ಳೆದಾಗ್ತದೆ ರಶ್ಮಿಕಾ ಮಂದನ ಈ ಜವಾನಿಗೆ ರಾಜಗೊರ್ನೆ ಒಂದು ಗೊತ್ತು ವರ್ಷ ಓಡಿ ಆರೆಂಗಲ ಆಫೀಸ್ ಸಾನ್ಯ ಮಿರ್ಚ ಆನೆ ಬರ್ತದೆ ಅಪಕ ಆಫೀಸಿಗೆ ಆನೆ ನೋಡಿ ಎಲ್ಲಿ ಆನೆ ಎಂಗೇಜ್ಮೆಂಟ್ ಆಯ್ನಾನೆ ಆಲೆನ್ ಬಲ್ಲದ ಇಂದು ರಚನಾ ಎಂಕಲ್ ಆಫೀಸ್ 4 kg ರಚನಾ 4 kg ರಚನಾ
ಇಡೀ ಎಂಕಲ್ ಆಫೀಸ್ ಆಧಾರ ಸ್ತಂಭ ಆ ಸ್ತಂಭ ಎಲ್ಲಿಯ ಚೆಕ್ಕೆ ನಮ್ಮ ಕಮ್ ಜಾರಪ್ಪ ಅಂತ ನಮ್ಮದು ಇಂಗ್ಲಿಷ್ ಸ್ಲೈಡಿಂಗ್ ಫಾದರ್ ಜಾರಂದ ಇರ್ತಾರೆ ಇಂಗ್ಲಿಷ್ ಇಂಗ್ಲಿಷ್ ಸ್ಲೈಡಿಂಗ್ ಫಾದರ್ ಕಂಡ ಜನ ವಿಘ್ನೇಶ್ ಪಾಪ ಬದುಕು ಕಾಯ್ತಾಂಡಿರ್ತಾರೆ ಹಾಯ್ ಬಲ್ಲೆ ಮುರಾ ನೀನು ಡ್ಯಾನ್ಸ್ ಮಾಡ್ದೆ ತೂತಾನೆ ಮುರನ್ ತೂತೋಡಿ ಅಮ್ಮ ತೋಜ ಹಚ್ಚಾರ So guys, टमाटो सार ಹೆಂಗಿಲ್ಲ ಟೊಮೆಟೊ ಸಾರ್ ಇಲ್ಲ ದಕ್ಷಿಣಕ್ಕೆ ಟೊಮೆಟೊ ಸಾರ್ಗೆ ಅದಾ ಸೊ ಹೆಂಗಿರುತ್ತೆ ಒಣಸ್ತ ಗೈಸ್ ಟೈಮ್ ನೋಡಿ ಗೈಸ್ ಎಷ್ಟೊಂದು ಬಗೆ ತುಳಿ ಒಂದು ಎನ್ನ ಟೊಮೆಟೊ ಸಾರ್ ಒಂದು ಸೂಕ್ಷ್ಮ ಹಾಕನ ಬಟಾಟೆ ತಂದಿತ್ತು ನೆಕ್ಸ್ಟ್ ಒಂದು ಬೀಟ್ರೂಟ್ ವೀನ್ ಹಾಕನ ಒಂದು ರಚನನ शॉपिंग अरे शॉपिंग ಚಡ್ಡಿ ಬೋರ್ಡ್ ಇಲ್ಲಿತ್ತೆ ಆಟೋದು ಮುಗಿದ್ದಾರ ಬೋಲೆ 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 ಚಾಲೆ ಬೈಯಕ್ ಬರೋರು ಇದ್ದಿಲ್ಲ ಮಧ್ಯಾಹ್ನ ಬರ ಜ್ವರ ಇತ್ತು ನಾ ಮಾತಾ ಇದ್ದಿಲ್ಲ ಇಜ್ಜೆ ಸರಿಯೇ ಬಂಟ್ವಾಳ ಮಸ್ತ್ ಕಲರ್ ಅದ ಸಾರಿ ಉಂಡು ಓನ್ಲಿ 200 ಡಿಸ್ಕೌಂಟ್ ಆಯ್ತು ಸುಷ್ಮಕ್ಕ ಹೌ ಇಸ್ ಇಟ್ 200 ತಗೊಂಡದೆ ಇಷ್ಟ ಇದೆ ತಗೊಂಡದ 200 ಗೆ ತಗೋರು ಒಂದು ಬುಕ್ಕ ಒಂದು ಪೂರ 200 ಒಂದು ಶೋಕುಂಡಿ ಬಟ್ ಹಿಂಗ ಸೂಟ್ ಆಗುಚ್ ನಮ್ಮಗ್ ಸೂಟ್ ಆವು ಗೈಸ್ ಸಾರಿ ಪೂರ ಶೋಕುಂಡು ಗೈಸ್ ಶೋಕುಂಡದೆ ಯಾ ಸಾರಿ ಇಷ್ಟ ನಂಜಂಗಲು ಆಂಡು ಪೂರ ಬೇಕದು ಬೆಪ್ಪರ್ ಇಜ್ಜಾಂಡು ಯಾನ್ ಆಕ್ಚುಲಿ ಬೆಪ್ಪರ್ ಇಜ್ಜಾನ್ ತುಯ್ಯರ ವ್ಯಕ್ತಿನ ಬಟ್ ಅಂತ ತಗೊಂಡೆ ಅಮ್ಮಗ್ಲೆಂಕಲ ವಾ ಹೌದಲ್ಲ ಪರ್ಪಲ್ ಕಲರ್ ಶೋಕುಂಡದ ಪುನಃ छोटू बोड़े रग ತಿರ್ಗಾರ ಪೂಜಾ ಎಂತದು ಯಾರೋಗ ಬಟ್ 3000 ಏನ್ ಕೊರೆ ಅದಕ್ಕೆ ಸಿತ್ತೆ ಒಂದು ಮೀಟಿಂಗ್ ಉಂಡು ಗೈಸ್ ಮೀಟಿಂಗ್ ಪೂರ ಆನಾಗೊಂಚೂರು ಲೇಟ್ ಅನ್ ಗೈಸ್ ಅಂಚ ಬೊಕ್ಕ ಏನು ಬಿದಾಡಿಯ ಬಸ್ ತಿಕ್ಕೊಂಡು ಎಪರದತ್ತು 5 ನಿಮಿಷದ ಬಸ್ ತಿಕ್ಕೊಂಡಂಜ ಹಾಯ್ ಏನಿತ್ತೆ ಇಲ್ಲಾಗ ರೀಚೆ ಕಡೆ ಆತೆ ಬದ್ದದು ಒಂತೆ ಕಡೆ ಸಾರಿ ಪುರ ಅಂತದ್ದೆ ತೊಂಡೆ ಅವಿನಿತ್ತ ತೋಜೌಜಿದಾಯ್ ಬಂದ ಏನ ಸಾರಿ ಕಲೆಕ್ಷನ್ಸ್ ವಿಡಿಯೋ ಮಲ್ಪರ ಉಂಡತೆ ಅವೆಟ್ಟು ತೋಜವೆ
ಅವು ಕೆಲವು ಫಂಕ್ಷನ್ಸ್ಗಂದು ದೆತ್ತೊಂದು ದೀತೆ ಅಂಚಾಯ್ತೊಟ್ಟಿಗೆ ತೋಜಾವೆ ಅಲ್ತುರ್ದು ಬತ್ತದು ಇಂಕ್ ಬಡ ಅಂಡು ಇಲ್ಲಡು ತಿಂಡ್ರೆಲ್ಲ ತಲ್ಲಿಜ್ಜಂಡು ಅಂಚ ಒಂಜಿ ಮ್ಯಾಗಿ ಮುರಾನಿದ ತೊನ್ನಟ್ಟು ಒಂಜಿ ಮ್ಯಾಗಿ ಒರಿದಿತ್ತ ಅಂಚ ಅವೇನೆ ನಾನು ಮಲ್ತೊಂದುಲ್ಲೆ ದಾಲ ಇಂಗ್ರೀಡಿಯೆಂಟ್ ದಾಲ ಪಾಡೊಂದಿದೆ ಬಟ್ ನಿಂಗೆ ಅರ್ಜೆಂಟ್ ಪಾಡೋನುಂಡು 2 ನಿಮಿಷದಲ್ಲಿ ಮ್ಯಾಗಿ ಆವಡುಂದು ಸೊ ಅಂಚ ಬೇತದಾಲ ಪಾತ್ರೆಲ ಅರ್ಜೆಂಟ್ ತಿಕ್ಕಿಜಿ ಅಂಚ ಪಾಟೆಡ್ ಮಲ್ತೊಂದುಲ್ಲೆ ಅಂಚ ಸೈಡ್ ಅಮ್ಮನೆ ಇರೊಂದುಲ್ಲೆ ಇಂಕ್ ಪಾಟೆ ಕರಂಚ ಹೊಚ್ಚಿಂದು ಮುಂಚ ಪಾಟೆಡ್ ಒಂಚೂರು ನೀರು ದೀದು ಐಟ್ಟೆ ಪೊಡಿ ಇಪ್ಪುಂಡತ ಅವಿನ ಪಾಡ್ದು ಮ್ಯಾಗಿ ಬೇಯರೆ ದೀಪುನ ಒಂಚೂರು ಉಪ್ಪು ಆಡಿಯೆ ಬೊಕ ಒಂಚೂರು ಮಂಜಲ್ ಸೇರ್ಸವೆ ಆತೆ ಅಡೆಗೆ ನಮ್ಮ ರಪ್ಪಂಜಿ ಮ್ಯಾಗಿ ಆಪುಂಡು ರೆಡಿ ಆಪುಂಡು ಕೋಡೆಂಕಲ್ ಅಜ್ಜಿಲಾಡ್ ಪೋಯ್ತ ಪೊಂಜಿಲ ಬೋದಿತ್ತ ಅಂಚ ಅಲ್ಪ ಸುಮಾರು ಎಣ್ಣೆನ ಪೊಪ್ಪ ಗುಜ್ಜೆ ಪೆಲಕಾಯಿ ಕೊರಿ ಅವೆತ್ತ ಅಮ್ಮ ಒಂಜಿ ಎಲ್ಯ ಅಂದು ಆದಿತ್ತನ್ಗೆ ಪೆಲಕಾಯಿ ಆದಿತ್ತನ್ಗೆ ಅಂಚ ಅಮ್ಮ ಇನ್ನು ಪೆಲಕಾಯಿ ಪಚ್ಚಿಡ್ದೆ ತಿತ್ತೇರು ಅಂಚ ಅವನಿತ್ತೆ ತಿನ್ನೋಡು ಮುತ್ತ ಪಂಡೆ ನಮ್ಮ ಮ್ಯಾಗಿ ಪೂರ ಅಂಡಿತ್ತೇನೆ ಸೊ ಒಂದೇ ನಾನು ಬೇತೆ ಚೂರು ವಾಶ್ ಪೂರ ಮಲ್ತಾಯಿಟ್ಟು ಪೆಲಕಾಯಿ ಪೂರ ಅಂಚನಿತ್ತು ಅಂಚ ಎಂತೆತ್ತದು ವಾಶ್ ಮಲ್ತದಿತ್ತೆ ಬೇತೆ ಪಾಡ್ದು ತಿನ್ನೋದಿಲ್ಲ ಅದು ಆ್ಯಕ್ಚುಲಿ ಎಲೆಲ್ಲ ಉಂಟಲ್ಲ ಇದೇ ಇಲ್ಲ ಬಟ್ ಇಂಕ್ಲು ಆಲ್ಸೋ ಚೀಪ್ ಇದ್ದುಂಟು ಸ್ಟಪ್ ಉಂಡು ಬಟ್ ಅಂಕ್ಲೆ ಪೆಲಕಾಯಿ ಇದ್ದದ ಅಂಚ ಮುಂಚೆ ನಾಳೆ ಕೊರೋನಾ ಮಾತ್ರ ಅದ ಅಂಚ ಅದು ಖುಷಿ ಇದೊಂಚೂರು ತಾಯಿ ಪೂರ ಎಣ್ಣೆ ಪೂರ ಪಾಡುಂಡು ಗೈಸ್ ಒಂದು ಎಣ್ಣೆ ಬಿಸ್ಲರಿ ಎಣ್ಣೆ ದಾಲ್ಪಂಡ ಎಣ್ಣೆ ಮಲ್ತದು ಮೂಲೆ ಹೋಮ್ ಮೇಡ್ ಮಲ್ತದು ಸ್ಟೋರ್ ಮಲ್ತಿತ್ತೀನ ನೆಟ್ ದಾದ ಪುರ ಗೊತ್ತುಂಡೆ ಬಚ್ಚಿರುಂಡು ಒಂದು ಬೇಬ್ರುಂಡು ನೀರುಳ್ಳಿ ಉಂಡು ಕನ್ನುಂಡು ನೆಲ್ಲಿಕಾಯಿ ಈತುಂಡು ನನಗದಲ್ಲ ಉಂಡ ನೆನಪಂಡ ಪಾಡ್ದನಪ್ಪ ಈತುಂಡು ಆಕ್ಚುಲಿ ಹೇರ್ ಫಾಲ್ ಬೊಕ ಡ್ಯಾಂಡ್ರಫ್ ಮಲ್ತಿನ ಎಣ್ಣೆ ಬಟ್ ಹೇರ್ ಫಾಲ್ ಕಮ್ಮಿ ಆಗ್ತಿಸಿ ಡ್ಯಾಂಡ್ರಫ್ ಓಕೆ ಡ್ಯಾಂಡ್ರಫ್ ಅಂತೆ ಕಮ್ಮಿ ಆಗ್ತುಂಡು ಕೂಡ ಬೇತೆ ಒಂದು ಎಣ್ಣೆ ಮಾಡೋದು ಒಳ್ಳೆ ಡ್ಯಾಂಡ್ರಫ್ಗ್ ಬೊಕ ಗ್ರೇ ಹೇರ್ ಉಂಡು ಇತ ಕೂಡ ಒಂದು ಎಣ್ಣೆ ಮಲ್ಪರೆ ಉಂಡು ರಿಸಲ್ಟ್ ಇದು ಎಣ್ಣೆರ್ದು ಇಂಕ್ ಏನ ಹೆಲ್ತ್ ದ ಬೇತೆನೇ ಮಸ್ತ್ ದಿನಕ್ಕೊಂದೊಂದು ಪ್ರಾಬ್ಲಮ್ ಗೈಸ್ ಡಿಫ್ರೆಂಟ್ ಪ್ರಾಬ್ಲಮ್ ದಿನವರೆಗೆ ಒಂದೇ ಬೇಲೆ ಅವಿತ್ತ ಕಷಾಯ ನೆತ್ತ ಮಡ್ದು ಐಕ್ ನೆಕ್ ಮಡ್ದು ತಿನ್ಮನಶಿ ಇಂಚ ನನ್ನ ಪ್ರಾಯ ನಗ ಎಂಚ ಇಂಕ್ ಒಯ್ನಂದೆ ತೊನ್ನ ಒಂಜೆಂದೆ ತೊನ್ನ ನಮ್ಗೆ ಅಪ್ಪುಜಿ ಗೈಸ್ ಬೇತೊಂಜಿ ಹೀಟ್ ಅದು ಬಾಡಿ ಹೀಟ್ ನಿಕ್ ನಮಕ್ ಕೆಲವರ ಬಾಡಿ ಮಸ್ತ್ ಹೀಟ್ ಆಂಡ ನಾನ್ ವೆಜ್ ಒಬ್ಬರ ತಿಂದ ಅಪ್ಪ ಅದಾಯ್ತಾಂಡನ್ಸು ಸಮಸ್ಯೆ ಸುರಬುಂಡು ಬೇತಾಯ್ತಾಂಡಲಂಚಿ ಅವೆಕ್ ಸಂಪ್ ಮಲ್ತಂಡ ಜ್ವರ ಸುರಬುಂಡು ಶೀತ ಸುರಬುಂಡು ಅಂಚ ತಂಪ್ ಮಲ್ತಂಡ ಐಕ್ ಆಪುಜಿ ಅದು ಹೀಟ್ ಮಲ್ತಂಡ ನೆಕ್ ಆಪುಜಿ ಟ್ರಾಸಿ ಎನ್ನ ಒಂಜಿ ದಾದ ಮನ್ಪೇರು ಬಾಡಿ ಇತ್ತು ಎಂಚ ಅದನ್ ಪಂಡ ಅಡ್ಡು ಮಿಕ್ಸಿ ಸರಿಜ್ಜಿ ಅಂಡ ಕಡಾರ ಪಾಡ್ದು ಇಡೀ ಮಾತ ಮಿಕ್ಸ್ ಕಡಾರ ಪಾಡ್ದು ರುಬ್ಬಿಲೆಕೊಂಡು ಕಡೆ ಕಡಿ ಅಂದಾದ ಪಂಡ ನಿನ್ಗೆ ಅರ್ಥ ಆಗಿಜ್ಜಿ ಪಾತೆರಂದು ಕೈಸಿ ಎಣ್ಣೆ ಮಸ್ತ್ ಪಾಡಿ ಎಣ್ಣೆ ತರೆಕೊಂಡದು ಎಣ್ಣೆ ಪಾಂಡ ಕುಜಲ್ ತರೆಕ್ ಪುರ ಫುಲ್ ಎಣ್ಣೆ ಪಾಂಡ ಶ್ಯಾಂಪು ಪಾಡ್ದು ಏತ್ ಸರ್ತಿ ದೆಕ್ಕಂಡ್ಲ ಎಣ್ಣೆನೆ ಪೋಪುಜಿ ಏತ್ ಸರ್ತಿ ಒರ ಮೀದು ಗುಡ ಮೀಪುನ ಶ್ಯಾಂಪು ಆತ ಆಂಡ್ಲ ಎಣ್ಣೆನೆ ಪೋಪುಜಿ ನೆಕ್ಸ್ಟ್ ಡೇ ಇಪ್ಪುಂಡೆ ಆಯ್ತಾ ನೆಕ್ಸ್ಟ್ ಡೇ ಕೂಡ ಮೀನುಡು ತರೆಕ ಅಪಗ ಮಾತ್ರ ಪೋಪುನ ಒಂಥರ ದೇವ್ರು ಪುಡ್ಸೋದುಡು ವಿಚಿತ್ರ ಪುರ ಈ ಸೈಂಟಿಸ್ಟ್ ನಗ್ಲೆ ಪುರ ಯೋಚನೆ ಆಗ್ಬಂತ ಅಂಚ ಪುರ ಯೋಚನೆ ಬರ್ತದೆ ನಾನು ಸೃಷ್ಟಿ ಮಾಡ್ತೀರಾ ಅಂಚ ಅನಿಸುಂಡು ಗೈಸ್ ಲೈಫ್ ಈಸ್ ಜಿಂಗಾಲಾಲಂದ್ ಪನೊಂದಿತ್ತೆ ಗೈಸ್ ಯಾನು ಬಟ್ ಇತ್ತ ಲೈಫ್ ಈಸ್ ಒಟ್ರಾಸಿ ಆತನ್ ಗೈಸ್ ಡೈಲಿ ಪ್ರಾಬ್ಲಮ್ ಡಿಫ್ರೆಂಟ್ ಪ್ರಾಬ್ಲಮ್ ಮ್ಯಾಗಿ ಅಂಡ್ ಗೈಸ್ ಬಟ್ ಒಂಚೂರು ನೀರು ಜಾಸ್ತಿ ಅನ್ ಬುಕ್ಕದ ಪಂಡೆ ದಾಲ ಬಾಡಿಸಿ ಮ್ಯಾಗಿ ಖಾಲಿ ಮ್ಯಾಗಿ ಐತೆ ಪೊಡಿ ಮಾತ್ರ ನೀರು ಜಾಸ್ತಿ ಅಂದಂಚ ಫುಲ್ ಟೊಮೆಟೊ ಸಾರ್ ಲೆಕ್ಕ ಆತನು ಮ್ಯಾಗಿ ಸಾರ್ ಇಟ್ಸ್ ಓಕೆ ಮಾಮಿ ಕತ್ತಲಾಂಡ್ ಮೀಯರೆ ಪೋ ಪನ್ಪುನ ಅಮ್ಮ 10 ಸರ್ತಿ ಮೀಯರೆ ಪೋ ಪಂಜಿಂಡ ಇಂಕ ಮೀಯರೆ ಪೋಯರೆ ಮನಸ್ಸೆ ಆಪುಜಿ ಸೊ ಹಿಯರ್ ಇಟ್ ಈಸ್ ಅವರ್ ಮ್ಯಾಗಿ
ಇಕ್ಲೆಗೆ ನೆನ್ ಪಾತ್ರ ತೋಜೊಂದುಲ್ಲ ಅಂಚನಿಗೆ ಗೊತ್ತಂದಿಜ್ಜಿ ಅವಳಿ ಅಂದ್ ಇತ್ನ ಪಾಟೆಡ್ ಅರ್ಧ ಪಾಟ್ ನೀರುಂಡು ಗೈಸ್. ಮ್ಯಾಗಿ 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 ಏರಕ್ ಪೂರ ಮ್ಯಾಗಿ ಇಷ್ಟ ಉಂಡು ಕಮೆಂಟ್ ಮನ್ಪುಲೆ ಬೋಡ ಗೈಸ್ ಮ್ಯಾಗಿ ಗೊತ್ತುಂಡು ಮ್ಯಾಗಿ ದಾದಾಂಡ್ಲ ಇತ್ತನೆ ಖುಷಿ ಆಪುಂಡು ಖಾಲಿ ಮ್ಯಾಗಿ ಓಕೆ ಇಷ್ಟ ಆಪುಜಿಂದ ಆಲ ಇಜ್ಜಿ ಐತೊಟ್ಟಿಗೆ ನಮ್ಮ ದಾಂಡ್ಲ ಇಜ್ಜಿಂದ ಜೀರಿಗೆ ಬೇತೆ ಬಾರ್ದ ಶೋಕುಂಡು ಗೈಸ್ ಮ್ಯಾಗಿ ಮ್ಯಾಗಿದ ಪೊಡಿ ಉಂಡತೆ ಒಟ್ಟೆ ಶೋಕ್ ಆಪುಂಡು ದಾಲ ಪಾಡುಂಡು ಇಜ್ಜಿ ಮ್ಯಾಗಿಗು ಮತ್ತೆ ವಿಡಿಯೋ ಬೈಯಗೆ ಎರಡು ತೂಂದಿತ್ತಂಡ ಇಟ್ಲ ಆಸೆ ಒಂದಿಪ್ಪದೆ ಆ ಸಣ್ಣ ಬ್ಯಾಸ ಒಂದು ಪಾಡೋರ್ಚಿ ದೊಮ್ಮೆ ಅನ್ನ ಮೌಲ ಸರಿ ಇಜ್ಜಿ ದಮ್ಮ ಎಂಕ್ ಕಣ್ಣೊಂಜಿ ಬಿಟ್ಟೋಡ್ಚಿ ಒಂದು ದೊಡ್ಡ ಇತ್ತೇರು ಅಮ್ಮ ನಮ್ಮ ಆರು ಕೋಡೆಂಗುಲಡೆ ಪೋದಿತ್ತ ಅಜ್ಜಿಲಡೆ ಅಂಚ ಅವಳೆ ಕುಲ್ಲಿಯರು ಅವಳೆ ಪಂಡ ಆರ್ನನಿಲ್ಲ ಅವಳೆ ಕುಲ್ಲಿಯರು ಬೊಕ್ಕ ಎಲ್ಲೊಂಜಿ ಬೂತಗು ಬೇರೊಂದಿಗೆ ಅಮ್ಮಗ ಅಂಚ ದೊಡ್ಡ ಬರ್ತೇರು ಇಡೆ ವರ್ಷ ಬರೋ ನಿಮ್ಗೆ ಗೊತ್ತಾದ ಪಂಡ ಇಂಗ್ಲೊಂದು ಪ್ಲಾನ್ ಮಾಡ್ದಿತ್ತ ಸೂರಜನ ಮೆಗ್ಗೆಲ್ಲ ಐತೆ ಸೂರಜ್ ಆಯ್ನ ಫ್ರೆಂಡ್ಸ್ ಇಂಟರ್ನ್ಶಿಪ್ ಬರ್ದಿತ್ತೇವೆ ಎಂಗ್ಲ ಆಫೀಸಿಗೆ ಸೊ ಒಂಚ ಅಕ್ಲೆ ಬನ್ನ ಆಕ್ಚುಲಿ ಪ್ಲಾನ್ ಅಕ್ಲು ಜೋಲೋ ಚಿಪ್ ಉಂಡದೆ ಹಾಟೆಸ್ಟ್ ಚಿಪ್ಸ್ ಅವೆತ್ತ ಚಾಲೆಂಜ್ ಮಲ್ಪುಗ ಪಂಡಂಚಿ ವಿಡಿಯೋ ಆಪುಂಡತ ಒಂಚೂರು ಟ್ರೈ ಮಲ್ಪುಗ ಅಂತ ಪಂಡೇರು ಪ್ಲಾನ್ ಪಾಡ್ದಿತ್ತ ಆಕ್ಚುಲಿ ಲಾಸ್ಟ್ ಸಂಡೇ ಪಾಡ್ದಿತ್ತ ಬಟ್ ಮಾತೆರೆಗ್ಲ ಒಂಜೊಂಜಿ ದಾಯ್ತಾಂಡ ಒಂಜಿ ಆಂಡ್ ಟೈಮ್ ಕರೆಕ್ಟ್ ಶೆಡ್ಯೂಲ್ ಆಯ್ಚಿ ಅಂಚಕ್ಕೆ ತೂಪುನ ಏಪ ಮಲ್ಪುನ ಅಂದು ಅಕಲ್ಡ ಕೇಂದು ಡಿಸೈಡ್ ಮಲ್ಪುವೆ ಇಡೆಗೆ ಬರುವೇರು ಅಕಲು ಮಲ್ಪುನಾಂಡ ಸೊ ತೂಕ ಗೈಸ್ ಸ್ಟೇ ಟ್ಯೂನ್ ತೂಕ ಜೋಲೋ ಚಿಪ್ ತಿಂದು ಯಾನಿನ್ನಿನ ದುಂಬೆ ದಾಯ್ತ ಪ್ರಾಬ್ಲಮ್ ಉಂಡು ತಿಕ್ಕ ಒಂದೆ ಬೂರೊಂದೆ ಕುಡ ಜೋಲೋ ಚಿಪ್ ತಿಂದು ಕುಡೊಂಜಿ ದಾಯ್ತಲ್ಲ ಪ್ರಾಬ್ಲಮ್ ಅಂತಿಂಡು ಯಾರಿಂಕ್ ಬೊಕ ತಿಕ್ಕ ಯಾನಿ ಬಯ್ಯಗು ಆಫೀಸಲ್ಲಿ ಕಷಾಯ ಇತ್ತು ಏಪಲ ಏಪಲ ಬರ್ಪುಜಿ ಮೀಟಿಂಗ್ ಇತ್ತು ಅಪಗ ಬೊಕ ಬುಧವಾರ ಬರ್ಪುನು ಮುಂಚ ಇನಿ ಇತ್ತುಂಡು ಐತ ಬದಲು ಚಾತ ಬದಲು ಏನು ಕಷಾಯ ಆರ್ಡರ್ ಮಂತೆ ಅಂಚ ಇನ್ ಚಾ ಬರ್ತಿದ್ವಿ ಎಂಕ್ ಇಂಚಲ ಬೇಚಿತ್ತ ದುಂಪುರಾನು ಚಾ ಕಂಪಲ್ಸರಿ ಇತ್ತನು ಕಡ್ಡೆ ಜಿಂಜ ಒಂದಿತ್ತೆ ಬಟ್ ಇತ್ತೆ ಚಾ ಇಜ್ಜಿ ಪಂಡ ಬೋಲ್ನ ಪಾರ್ಪೇಜನ್ ಇಜ್ಜಂಚ ಬೊಕ್ಕದಾದ ಪಂಡ ನಿಕ್ಲೆ ಜಾಸ್ತಿ ಜನ ಕಂಚ ಎನಿಸಿದನ ಗೊತ್ತಿಜ್ಜಿ ಇಂಕಂತ ಅಂಚ ಅನಿಸುದು ನಮ್ಮ ಏಪ ಜಾಸ್ತಿ ಕೇರ್ ಹೆಲ್ತ್ ಕೇರ್ ಮಲ್ಪುನ ಮಾಲಿಶ್ ಮಲ್ಪುನ ಪನ್ಪಟ ಅವೇನು ಇತ್ತೆ ಪೂರ ವಿಷಯಡ್ಲ ಆತೈತೆ ಒಂಜಿ ವ್ಯಕ್ತಿಲಿನ ವಿಷಯಡ್ ಅವಾರ್ಡ್ ಒಂಜಿ ವಸ್ತುಲಿನ ವಿಷಯಡ್ ಅವಾರ್ಡ್ ಏರೇನು ಜಾಸ್ತಿ ಮಾಲಿಶ್ ಮಲ್ಪೇರು ಏರೇನು ಜಾಸ್ತಿ ಮೋಕೆ ಅನ್ಪ ಅಕ್ಲೆಂಗ್ಲೇನು ದೂರ ಮಲ್ಪುನ ಬೇಗ ಅಕ್ಲೆಂಗ್ಲೇನು ಹರ್ಟ್ ಮಲ್ಪುನ ಬೇಗ ಅಂಚ ಬರೊಂಜಿ ವಿಷಯ ಪುಂಡು ಅಂಚನೆ ವಸ್ತುಲು ಇಡ್ಲ ಒಯ್ನ್ ಜಾಸ್ತಿ ನಮ್ಮ ಕೇರ್ ಒಯ್ನ್ ಜಾಸ್ತಿ ನಮ್ಮ ಜಾಗ್ರತೆ ಅನ್ಪ ಅವು ಬೇಗ ಪೋಪುಂಡು ಹಾಳಾಪುಂಡು ಅಂಚ ಅದೇ ರೀತಿ ನಮ್ಮ ಹೆಲ್ತ್ ಇಡ್ಲ ಎಂಕ್ ಅಂಚನೆ ಅನಿಸೋಡು ಏಪ ನಮ್ಮ ಜಾಸ್ತಿ ಹೆಲ್ತ್ ಕೇರ್ ಮಲ್ಪರೆ ಶುರು ಮನ್ಪುವ ಮಾಲಿಶ್ ಮನ್ಪುವ ಒಡೆತ ಬಗ್ಗೆ ಪೋಡಿಗೆ ದಿಯೊಂದು ಓ ಅವು ಪರಂಡ ಇಂಚಾಪುಂಡು ಒಂದು ಪರಂಡ ಇಂಚಾಪುಂಡು ಅಂಚ ಅವು ತಿಂಡೆ ಇಂಚಾಪುಂಡು ಅಂಚ ಪೂರ ಮಲ್ಪದ ಅಪ್ಪಗನೇ ನಮಕ್ ಇಂಚ ಪೂರ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಅಂದ್ ಅನಿಸುದು ಎಂಕ್ ದಾಯ್ ಪಂಡ ದುಂಬು ಉಲಜ್ಜಿ ಇದು ಆಕ್ಚುಲಿ ಚಾ ಬರ್ರೆ ಜಾಸ್ತಿ ಬಲ್ಲಿಂದ ಬಂದುಕ ಯಾನ್ ಚಾ ಬುಡ್ನ ಇತ್ತೆ ದುಂಬು ಅಂಚ ಪೂರ ದಾಲೆಜ್ಜ ಅನ್ಬೇಸ್ ಇತ್ತೆ ದುಂಬು ಚಾ ಪೂರ ಕಡ್ಡೆ ಜಿಂಜ ಒಂದಿತ್ತೆ ಬಟ್ ಅಪಗ ದಾಲ ಪ್ರಾಬ್ಲಮ್ ಇಂಚಿನ ದಾಲ ಪ್ರಾಬ್ಲಮ್ ಇಜ್ಜಾಂಡ ದಾಲ ಸಣ್ಣಿಲ ನೀರಂದ್ ಇಜ್ಜಾಂಡ ಜಾಸ್ತಿ ಬರ್ರೆ ಬಲ್ಲಿ ಒಂದು ಚಾ ಬುಡಿಯೆ ಅಂಚ ಇಂಚ ಪೂರ ಮಾಲಿಶ್ ಮಲ್ತಂಡ ಇತ್ತೆ ಪ್ರಾಬ್ಲಮ್ಸ್ ಜಾಸ್ತಿ ಬೊಕದಾದ ಪಂಡ ಇತ್ತೆದ ಔಟ್ಸೈಡ್ ದ ಫುಡ್ ಅವೆಡ್ದೆ ಆಕ್ಚುಲಿ 50% ಅದು 90% ಪೀಪಲ್ಸ್ ನ ಹೆಲ್ತ್ ಹಾಳಾಯಿನ ಫುಡ್ ಎಂಗ ಅನ್ಸುಂಡು ಪೂರ ಊಲ ಇಜ್ಜಾಂಡ್ ಕೆಲವು ಪ್ರಾಬ್ಲಮ್ಸ್ ಪೂರ ವಿಚಿತ್ರ ಪ್ರಾಬ್ಲಮ್ಸ್ ಪೂರ ಇತ್ತಿತ್ತೇನೆ ಶುರು ಆಪುನ ಅವ್ಲ ನಮಕ್ ಇತ್ತೆ ನಿಂಚಾಂಡ್ ನನ್ನ ದೊಡ್ಡನ ಪ್ರಾಯಡ್ ಎಂಚ ಅಂದ್ ಗೊತ್ತಾಂದಿಜ್ಜಿ ತುಲೆ ಇತ್ತ ಪನೊಂದು ಯಾಂದ ತಿನ್ನೊಂದುಲ್ಲೆ ತುಲೆ ಮೋಟಿವೇಶನ್
ನೋಡಮ್ಮ ಐನೇ ಒಂದೊಂದು ನನಗೆ ಐಕೆ ತಿನ್ಪುನ ಮ್ಯಾಗಿ ಅಂಕುಲು ದಿನಾಲು ತಿನ್ಪನ ಅಂಕುಲು ಸಿಟಿ ತಗ್ಲತ್ತದಲ್ಲ ಮಲ್ಲ ನಮ್ಮ ಏತು ತಿನ್ನುವ ಫಾಸ್ಟ್ ಫುಡ್ ಆವಡ್ ಮ್ಯಾಗಿ ಆವಡ್ ಇತ್ತೆ ಸಿಟಿ ಡೈಲಿ ತಿನ್ಪುನಕುಲು ಉಳ್ಳೇರು ಒಂದು ತಾನೆ ಬಟ್ ಕೆಲವರ ಎಂಚ ಕನ್ಸಿಡರ್ ಅಪ್ಪಂಡ ನಮ್ಮ ನಮ್ಮ ಬಾಡಿ ಒಯ್ಕ್ ಸೆಟ್ ಆದಿಪ್ಪಂಡ ನಮ್ಮನ ಒಂಜಿ ಹೋಮ್ ಫುಡ್ ಐಕ್ ಸೆಟ್ ಆದಿಪ್ಪುಂಡ ಅಪ್ಪಗ ನಮ್ಮ ಔಟ್ ಸೈಡ್ ಜಾಸ್ತಿ ಒಂತ ಟೈಮ್ ಮಲ್ತಂಡ ಅಪ್ಪಗ ನಮ್ಮ ಬಂಜ ಹಾಳಾಪುಂಡತ ಅವೇ ರೀಸನ್ ನಮ್ಮ ಒಯ್ಟ್ ಸೆಟ್ ಆದಿಪ್ಪನ ಅದಕ್ಕ ಹೊರ ಚೇಂಜ್ ಆಂಡ ಬ್ಯಾಲೆನ್ಸ್ ಆಪುಜಿ ಅಂಚ ಗೈಸ್ ಎನ್ನ ಮೀದ್ ಯಾನಿತ್ತ ಮೀದ್ ಬರ್ತೀನಿ ಮೀದ್ ಬುರಾಂಡ್ ಇತ್ತೆ ಓನಸ್ ಮನ್ಪರ ಆಪುಜಿ ಕೇಸ್ ಎಂತ ತೆಲಕಾಯಿ ಮಾತ ತಿಂದೆ ಅಂಚ ಬಂದಿ ಫುಲ್ ಆಂಡ್ ಜೆಪ್ಪುನು ಒಂಚೂರು ಬೇಗ ಜೆಪ್ಪುಡು ಇಜಿಂಡಂಕ್ ಇತ್ತ ಡಾರ್ಕ್ ಸರ್ಕಲ್ ಆತುಂಡು ಗೈಸ್ ಒಂಚೂರು ಬೇಗ ಜೆಪ್ಪುಡು ಆತೆ ಗೈಸ್ ಇನ್ನಿತ್ತ ವಿಡಿಯೋ ಈತೆ ಏತಾಪುಂಡು ಆತು ಕವರ್ ಮಲ್ತದೈನಿ ಇಷ್ಟ ಆದಿಪ್ಪುಂಡು ಇನ್ನಿವೆ ವಿಡಿಯೋ ಎಂಡ್ ಮುಟ್ಟತ್ತು ಈನಾಗಲೇ ಥ್ಯಾಂಕ್ಸ್ ಬೊಕ್ಕ ಏರು ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ನಾನಲ್ಲ ಪ್ಲೀಸ್ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ತಿಕ್ಕಗ ನಾನು ನೆಕ್ಸ್ಟ್ ನಾನು ಒಂಜಿ ವಿಡಿಯೋಡು ಓಕೆ ಬಾಯ್.